Hi ಮತ್ತಿರಿಗ್ಲಾ hi ಪಂದು ಇನ್ನಿತ video ನನ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚೆನ್ನ ಚಾನಲ್ನಿಗುಲು ಫಸ್ಟ್ ಟೈಮ್ ತುಪಿ ನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಲ ಮಲ್ಪಲೆ, ಅಂಚೊಂಜಿ ಲೈಕ್ ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ ಲ ಮಲ್ಪಲೆ. ಇನಿ ಯಾನ್ಲ ಮಾಮಿಲ ಒಟ್ಟು ಕುಡ್ದು, ನಿಕ್ಲೆ ಏಪಲ ಗೊತ್ತುಂಡು, ಒಟ್ಟು ಕುಡ್ದು ಮೀನು ಮಲ್ಪುನಾರ್. ಯಾನ್ ನಾಯಿ ದಡ್ಡೆರೆ ಪುಚ್ಚೆ ದಡ್ಡೆರೆ ಕುಲ್ಲುನಾರ್ನ ಸೈಡ್. ಅರೆಗ್ ಮೀನು ಮಲ್ಪುನ ಬಾರಿ ಶಾಕ್ ಉಂಡು. ಯಾನ್ಲ ಮಲ್ಪೆ, ಮಲ್ಪು ಚಂದ. ಒಂಜೊಂದು ಸರ್ತಿ ಪನ್ಪೆರ್ ಇಂಕ ಆಪುಜಿ ಪಂದ್, ಅದಕ್ಕೆ ಯಾನ್ ಮೀನು ಮಲ್ಪುವೆ. ಇತ್ತೆ ಹೆಚ್ಚದ ಆರೆ ಮೀನು ಮಲ್ಪುನು, ಯಾನ್ ಅರ್ನೊಟ್ಟು ಕುಲ್ಲುನು. ನಾಯಿ ಪೂರ ಅವು ಮಿತ್ತುದ ನಾಯಿಲು ಬರ್ಪುಂಡು, ಮಿತ್ತಿಲ್ಲ ರಿಬ್ಬಿನಗಲ ಅವು ಲಡಾಯಿ ಮಲ್ತೊನ್ನು ಪಂದ್ ಎನ್ನಟೆ ಕುದೊಂದಿಪ್ಪೆ ಮೀನು ಮಲ್ಪನಗ. ಚಾ ಇರುವೆರಪ್ಪ ಒಟ್ಟು ಕೂಡ್ದು ಇತ್ತೆ ಮೀನು ಮಲ್ಪರೆ ಕುಲ್ದೆ. ಇನಿ ಎಂಕ್ಲೆಗ್ ಬೂತಾಯಿಗೆ ತುಂಡ ತೂಲೆ ಎನ್ನ ಬಿಲ್ಲಿ ಮುಡಿಡುನ ಸ್ಟೈಲ್. ಅಯ್ಯಯ್ಯಯ್ಯಾ, ಬೂತಾಯಿದೊಟ್ಟು ಒಂಜಿ ಬೆರಕೆ ಮೀನು ಉಂಡು ನನ. ಬೂತಾಯಿ ಮಾತ್ರ ಫ್ರೆಶ್ ಬೂತಾಯಿ. ಇತ್ತೆ ಎನ್ನ ಮಾಮಿ ಬೂತಾಯಿ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆರ್. ಇತ್ತೆ ಮಾಮಿ ಮೀನ್ ಮಲ್ತೊಂದುಲ್ಲೆರ್ ಬೂತಾಯಿ. ಆರು ನಾಯಿದ ಬಟ್ಟಲ್ ಬಸೊಂದು ಬತ್ತೆರ್, ಐಕ್ ಮೀನ್ದ ಮುಟ್ಟೆ ಬೊಕ ಪಾಡ್ರೆಗೆ. ಉಂದೊಂತುಲಿ ಮುರೆಡ್ ನೀತುಂದು ಕಿಗಿഞ്ഞ ತರು ಬೂತಾಯಿ, ಲೇಕಿನ್ ಕಿಂಜ ಬೂತಾಯಿ. ಉಂಬೆ ಅಂಡ ಪಾಪ ಕುದೊಂದು ತೂಲೆ. ಉಂದು ಬೆಂದುರು ಪೂರ ಕಣಕ್ಕಂತ ಪಾಡ್ದಿನಿ ತೂ ಮಲ್ಪರೆಗಂದ್. ಮೀನ್ ಮಲ್ತುದು ಲುಂಬುದು ರೆಡಿ ಮಲ್ತ್ ಕಂತಿಯೆ ಮಾಮಿ. ಮೀನ್ ಪೂರ ಮಲ್ತೆರ್, ಐಡ್ ಬೊಕ್ಕ ಕ್ಲೀನ್ ಮಲ್ತ್ ಲುಂಬುದು ಕಂತೀನಿ. ನೆಟ್ ಒಂಜಿ ಮುಕ್ಕಾಲ್ ಪಸಿದತ್ ರಸೊಕ್ ಗೆತ್ತೆ, ಕಾಲ್ ಪಸಿದತ್ ಮಸಾಲ ಪಾಡ್ದ್ ದೀಯೆ ಫ್ರೈ ಮಲ್ಪರೆಗ್ ಪಂದ್. ರಸೊಕ್ ಮಸಾಲ ರೆಡಿ ಮಲ್ಪುಗ. ಫಸ್ಟ್ ಕೊತ್ತಂಬರಿ, ಐಡ್ ಬೊಕ್ಕ ಓಮ, ಜೀರಿಗೆ, ಮೆತ್ತೆ, ಎಡ್ಡೆ ಮುಂಚಿ, ಸಾಸಿವೆ. ಉಂದು ಈತ್ ಎಣ್ಣೆ ಉಂಡತಿ ಡೈ ಸಾರಿ ಡ್ರೈ ರೋಸ್ಟ್ ಮಲ್ಪುವೆ, ಎಣ್ಣೆದೆಲ್ಲ ಪಾಡೊಂದಿಜ್ಜಿ. ನೆಕ್ಕ್ ಕೆಂಪು ಮುಂಚಿ ಪಾಡ್ರೆಗ್ಲ ಉಂಡು. ಆಂಡ ಯಾನ್ ಮುಂಚಿ ಪೊತ್ತು ದೀಪೆ ಏಪಲ, ಅಂಚದ ಪೊತ್ತಿತ್ತಿನ ಮುಂಚಿ ಉಂಡು. ಅವು ಉಂದು ಮಸಾಲ ಪೊತ್ತಾಯಿ ಬೊಕ್ಕ ಅವೆನ್ ಪಾಡುವೆ ಒಂಚೂರು ಬೆಚ್ಚ ಆವರೆಗ್. ಸ್ಲೋ ಫ್ಲೇಮುಡು ಮಾತ್ರ ಪೊತ್ಪೊಡು. ಮುಂಚಿ ಪಾಡೊಂಡೆ ತೂಲೆ. ಪಾಡ್ದ್ ಒಂಜಿ ನಿಮಿಷ ಒಂಚೂರು ಅಡೆಗ್ ಬೆಚ್ಚ ಆವರೆ ದಕ್ಕ ಪೊತ್ಪುವೆ, ಆತೆ. ಉಂದೆನ್ ಒಂಜಿ ಬಟ್ಟಲ್ಗ್ ಗೆಪ್ಪುಗ. ಇಂಚಿಡ್ ಅವ್ವೆ ಪ್ಯಾನ್ಗ್ ಒಂಜಿ ನೀರುಳ್ಳಿ, ಜೈನ ಜಸಳ್ ಬೆಳ್ಳುಳ್ಳಿ, ಶುಂಠಿ ಒಂತುಂಡು, ಚೂರು ಎಣ್ಣೆ, ಪಸೆಗ್ ದಕ್ಕ ಎಣ್ಣೆ ಚೂರು ಪಾಡ್ದು ಉಂದೆನ್ ಒಂಚೂರು ಫ್ರೈ ಮಲ್ಪುಗ. ಉಂದೊಂತೆ ಬಾಡೊಂದು ಬತ್ತುಂಡ ತೂಲೆ. ಇತ್ತೆ ಯಾನ್ ಒಂಜಿ ಟೊಮೆಟೊನ್ ಕಟ್ ಮಲ್ತ್ ಪಾಡುವೆ. ಉಂದು ಪುಳಿಕ್ಲ ಆಪುಂಡು, ಕಲ್ಲರ್ಗ್ಲ ಆಪುಂಡು, ಬಾರಿ ಶೋಕ್ ಆಪುಂಡು, ರುಚಿಲ ಬಾರಿ ಎಡ್ಡೆ ಬರ್ಪುಂಡು. ಉಂದು ಒಂತೆ ಬಾಡಂಡ ಸೈವ್ ನಿನ್ನ. ಇತ್ತೆ ಚೂರು ತಾರಾಯಿ ಪಾಡುವೆ. ಯಾನ್ ತಾರಾಯಿ ಬೊಡ್ಚಿಂದು ಎನ್ನದಿತ್ತೆ. ಮಾಮಿ ಪಂಡೆರ್ ತಾರಾಯಿ ಪಾಡ್ದು ಗಸಿ ಮಲ್ಪುಲ, ಶೋಕ್ ಆಪುಂಡು, ಒಂತೆ ತಾರಾಯಿ ಪಾಡೊಡೊಂದು. ರಡ್ಡ್ ಪೆರತಂದಾದ್ ತಾರಾಯಿ ಪಾಡೊಂಡೆ ನೆಕ್ಕ್. ಉಂದೆನ್ ಒಂಚೂರು ರೋಸ್ಟ್ ಮಲ್ಪುಗ. ಯಾನ್ ಉಂದು ಮಸಾಲ ಪೊತ್ಪನಾಡ್ ಇತ್ತಾಡ್ ಗ್ಯಾಸ್ ದ ಫ್ಲೇಮ್ ಮಸ್ತ್ ಸ್ಲೋ ದೀದ್ ಪೊತ್ತೊಂದುಲ್ಲೆ. ನೆಕ್ಕ್ ಒಂಚೂರು ಮಂಜೊಲ್ದ ಪೊಡಿ ಪಾಡುವೆ. ಸರಿ ಮಿಕ್ಸ್ ಮಲ್ತೊನ್ಗ. ಉಂದು ಫ್ರೈ ಆವೊಂದು ಬತ್ತುಂಡು, ಬಾಡೊಂದು ಬತ್ತುಂಡು ಟೊಮೆಟೊ ನೀರುಳ್ಳಿಲ. ಜಾಸ್ತಿ ಡ್ರೈ ಮಲ್ಪುನ್ ಬೊಡ್ಚಿ. ಗ್ಯಾಸ್ ಆಫ್ ಮಲ್ಪೆ. ಆ ಮಸಾಲೊನು ನೆಕ್ಕೆ ಪಾಡಿಯೆ, ಚಪ್ಪೆ ಬೊಕ ಮಿಕ್ಸರ್ ಜಾರ್ ಪಾಡುವೆ. ಚಪ್ಪೆ ಆತುಂಡು ಮಸಾಲ, ಮಿಕ್ಸಿ ಜಾರ್ ಪಾಡೊಂಡೆ, ಸಣ್ಣ ಗ್ರೈಂಡ್ ಮಲ್ತುದು ಗೆತೊನುವೆ. ಉಂದು ಮಸಾಲೊಗ್ ಯಾನ್ ಪುಳಿ ಪಾಡ್ದಿಜಿ. ನಿಕ್ಲೆ ಗೊತ್ತಿಪ್ಪೆ ಪಲ ತುಪ್ಪಿನಕಲೆ ಯಾನ್ ಪುಳಿನ ನೀರು ಪಾಡ್ದು ಬೊಕ್ಕ ಪುಳಿ ನೀರು ಪಾಡ್ವೆ ಪಂದ್. ಉಂದು ಅಂಗಡಿದ ಪುಳಿ ಒರ ಒರ ನೆಟ್ಟು ಬೀಜಲ ಇಪ್ಪುಂಡು ಬೊಕ್ಕ ಒಂತೆ ಪೊಯ್ಯೆ ಪೊಯ್ಯೆ ಇಪ್ಪುಂಡು ಐಕೋಸ್ಕರ. ಅರೆಪು ರೆಡಿ ಆತುಂದುಲೆ ಕಡೆದು. ರೆಡಿ ಆತಿನ ಅರೆಪುನು ಇಂಚಿಡ್ ದಿಕ್ಕೆಲ್ಗ್ ದಿಕ್ಕೆಲ್ ಪಂಡ ಗ್ಯಾಸ್ ದೀತೆ ಬಿಸಲೆ ಒಂಜಿ ಮಣ್ಣುದ ಐಕ್ ಪಾಡೊಂದುಲ್ಲೆ. ಅರೆಪುದ ನೀರು ಮೈಪೊಡು ದುಂಬು ಪುಳಿ ನೀರು ಮೈತೊನುವೆನ್. ಬೊಕ್ಕ ಹದ ತೂದು ನಮಕ್ ಪಾಡ್ರೆ ಆಪುಂಡು. ಇತ್ತೆ ಯಾನ್ ಮಿಕ್ಸಿ ಜಾರ್ ತೊರತ್ತುದು ನೀರು ಪಾಡಿಯೆ ಹದ ಮಲ್ತೊನುವೆ. ದಪ್ಪನೆ ಉಂಡು ಗಸಿ ಮಲ್ಪನಗ ಈತ್ ಹದ ದಿಂಡೆ ಬೊಕ್ಕ ಕೊದ್ದಿದ್ ಕೂಡ ದಪ್ಪನೆ ಆಪುಂಡು ತೆಳು ಆಪುಜಿ. ಒಂಜಿ ನೀರುಳ್ಳಿ ಬೊಕ್ಕ ಒಂತೆ ಕಾಯಿ ಮುಂಚಿ ಬೊಕ್ಕ ರುಚಿಕ್ ಬೋಡಾಯಿನ ತುಪ್ಪು ಪಾಡ್ದು ಬೊಕ್ಕ ಗ್ಯಾಸ್ ಆನ್ ಮಲ್ಪೊಡು. ಕುದಿ ಬರೊಂದುಂಡು ತುಲೆ ಅರೆಪು ಕುದಿ ಬರ್ಪುಂಡು. ಯಾನ್ ಮೀನ್ ಪಾಡ್ನ ಮುಟ್ಟ ಗ್ಯಾಸ್ನ್ ಹೈ ಫ್ಲೇಮ್ ದೀತೆ ಕುದಿ ಬರ್ರೆಗ್ ಐಟುಡು ಬೊಕ್ಕ ಸ್ಲೋ ಫ್ಲೇಮ್ ದೀದ್ ಕೊದ್ದಿಯವನು ಯಾನ್ ಮೀನ್ ಪಾಡ್ದೈ ಬೊಕ್ಕ. ಟೊಮೆಟೊ ಕಡೆರೆ ಪಾಡ್ದು ಜರಂದಾಂಡ ಇತ್ತೆಲ ಪಾಡೊಲಿ ಟೊಮೆಟೊ ನೆಕ್. ಇಜ್ಜಂಡ ಜಾಸ್ತಿ ಪುಳಿ ಆಪುಂಡು. ಅರೆಪು ತುಲೆಲ ಆಯ್ಕುಡು ಕೊದ್ಯೊಂಬತ್ತನತೆ ಒಂದು ಮೀನನ್ನು ಪಾಡ್ವೆನ್. ತರುಬೂತಾಯಿ ಈ ಸರಿ ಮಸ್ತ್ ಬೈದುಂಡು ಆಂಡ ಬಾರಿ ರುಚಿತ ಮೀನ್ ಬೂತಾಯಿ ಈ ಸರ್ತಿದ. ಬೂತಾಯಿ ತರುಬೂತಾಯಿ ಏಪಲ ರುಚಿ ಇಪ್ಪುಂಡು, ಮಲ್ಲ ಬೂತಾಯಿ ಒಂತೆ ಸ್ಮೆಲ್ ಇಪ್ಪುಂಡು, ಉಂದು ಅತ್ ಸ್ಮೆಲ್ ಇಪ್ಪುಜಿ, ಬಾರಿ ರುಚಿ ಆಪುಂಡು ತಿನ್ರೆಗ್. ಪೂರ ಮೀನ್ ನೆಕ್ ಪಾಡ್ವೆನ್. ದಾಲ ಒಂಜಿ ಸ್ಪೆಷಲ್ ರೆಸಿಪಿ ಅತ್ತ್, ಸಿಂಪಲ್ ರೆಸಿಪಿ. ನಿಕಲ್ನೊಟ್ಟು ಶೇರ್ ಮಲ್ಪುಗ ವಿಡಿಯೋನ್ ಶೇರ್ ಮಲ್ತಾತೆ. ಒಂಜಿ ರಡ್ಡ್ ಸರ್ತಿ ಮೀನ್ ಪಾಡ್ದಾಯಿ ಬೊಕ್ಕ ಇಂಚ ತಿರ್ಗ ತಿರ್ಗ ದೀವೊಡಾಪುಂಡು. ಕೈಪೇಪಲ ಅಡಿ ಬತ್ತುಂಡ ಅತ್ತ್ ಪುಗೆ ಮುರಿ ಬತ್ತುಂಡ ಐತಾತ್ ನರಕ ಬೊಕ ಮಲ್ತುದ್ಲ ಪ್ರಯೋಜನ ದಾಂತಿ ಲೆಕ್ಕ ಆಪುಂಡು. ಅಂಚಾದ್ ರಡ್ಡ್ ಸರ್ತಿ ಸ್ಲೋ ಫ್ಲೇಮ್ ದೀತಾಡಲ್ಲ ಬಿಸಲೆನ್ ಒಂಚೂರು ಕೈಟ್ ಕುಂಟು ಪತ್ತುದು ಇಂಚ ತಿರ್ಗ ತಿರ್ಗ ದೀಯಡ ನಮ ಕೈಪುಲ ಶೋಕ್ ಆಪುಂಡು. ಬೊಕ್ಕ ಕೈಪ್ ಅಡಿ ಪತ್ತುಜಿ. ರುಚಿ ರುಚಿ ಆಯಿನ ಬುತ್ತೈ ಕೈಪ್ ರೆಡಿ ಆಪುಂಡು ಅದಗ. ಮೀನ್ ಕೊದ್ಯೊಂದು ಬತ್ತುಂಡು ತರ ಮಿತ್ತುಡು ಎಣ್ಣೆ ಎಣ್ಣೆ ಬೂರೊಂದು ಬರ್ಪುಂಡು ತುಲೆ ಅದಗ ಮೀನ್ ಕೊದ್ಯುಂಡು ಅರ್ಥ. ಎಣ್ಣೆ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತಿತ್ನೇನು ಪಾಡೊಂದುಲ್ಲೆ. ಬೂತಾಯಿ ಗಸಿ ರೆಡಿ ಆಂಡ್ ತುಲೆ. ಸಿಂಪಲ್ದ ಬಾರಿ ಮೀನ್ ಕಮ್ಮೆನೆ ಐಕ್ ಬರೊಂದುಂಡು. ಚೈತೆ ಗ್ಯಾಸ್ ಆಫ್ ಮಲ್ತೆ. ಒಂದು ವಿಡಿಯೋ ಇಷ್ಟ ಆಂಡ ನಿಕ್ಕುಲು ಲೈಕ್ ಮಲ್ಪರೆ ಮಲ್ತೆ ಪೊಡ್ಚಿ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲಾರಂದಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ. ಆಯ್ನಾತ್ ವಿಡಿಯೋನು ಶೇರ್ಲ ಮಲ್ಪಲೆ ಪಂದ್ ಇಂತ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ಪೆ. Okay bye.